ಹಾಯ್ ನಮಸ್ಕಾರ ಬಂಧುಲ ಯಾನು ನಿಕಲ್ನ ಮೋಕೆದ ತುಳುನಾಡ ಪೊಣ್ಣು ವಿಲೇಜ್ ಸರ್ ಅರೆಂಜ್ ಅಂತ ಇನಿದಾದ ಗೊತ್ತುಂದೆ ಒಂಜಿ ಒಂತ ನಿಕುಲು ಏರ್ಲನ್ನ ಮೊನ್ನ ತುದ್ದು ಪೋಡೆರ್ಚಿ ಮೋಲ್ದಾದ ಪತ್ತನ್ನು ಬೈದಿನಿ ಎಂದು ಉಪ್ಪು ಕೊಜಪ್ಪು ಬೊಕ್ಕ ಜೇನು ತುಪ್ಪ ಬೊಕ್ಕ ಮುಲ್ತಾನಿ ಮಿಟ್ಟಿ ಮೂಜಿ ಮಾತ್ರ ಮಿಕ್ಸ್ ಮಾಡ್ತದ್ದು ಮೋನೆ ಪಾರ್ದೆ ನೆಟ್ಟು ದಾದ ಆಪುಂಡು ಮಾತ್ರ ಕೇಳೋರ್ಚಿ ಎಂಕಲ ಗೊತ್ತಿದ್ದಿ ಮತ್ತೆಲ್ಲ ಪಾಡುವೆರುಂದು ಪಾಡು ನಾತೆ ಇತ್ತ ವಿಷಯದಾದ ಗೊತ್ತುಂಡೆ ನಿಕಲೆ ಪನರ ಇದ್ದೀನಿ ಅವತ್ತು ಯಾನ್ ಬೇತೇನೆ ಇಂದೆ ಇವತ್ತು ಮಲ್ಲ ಕುಕ್ಕಿ ಒಂದು ಎನ್ನ ಮೋನಾಡ್ದು ಮಲ್ಲ ಉಂಡು ಕುಕ್ಕು ಎನ್ನ ಮೋನಾಡ್ದು ಮಲ್ಲ ಉಂಡಜ್ಜ ಅಂತಲ ಒಂಜಿ ನಿಮಿಷ ಉಂಡ ಇಜ್ಜ ತುಲೆ ಒಂದು ಏತು ಕೆಜಿ ಉಂಡು ಪಲ್ಲೆ ಒಂಜಿ ಅಂದಾಜಿ ಏತು ಕಿಲೋ ಉಂಡು ಒಂಜಿ ಕಿಲೋ ಅಲ್ಲ ಏತಿಯೇ ಒಂಜಿ ಕಿಲೋ ಅಲ್ಲ ಒಂಜಿ ನಿಮಿಷ ಮೂಲೆ ಉಂಡಾಯ್ತಾ ತೊಟ್ಟೆ ಹೋಲುಂಡಿ ಒಂಜಿ ಕಿಲೋ ಅಲ್ಲ 114 1.116 kg ಇಂದು ಪಾರ್ದೇರಿ ಏತಿಯೇ ಇದು ಕಮೆಂಟ್ ಮಲ್ಪುಲೆ ಹೆಂಗ್ ಏತುಂದು ಅಂಚ ಬಂದ 100 ಗ್ರಾಮ್ ಚಿಲ್ಲರ್ ಅಂದ್ ಡೌಟ್ ಹೆಂಗ್ ಒಂಜಿ ಕಿಲೋ ಅಲ್ಲ 100 ಗ್ರಾಮ್ ಚಿಲ್ಲರ್ ಮುಲ್ಪ ಅರಿಯೊಂದುಂಡೆ ಮೂಗು ಒಂದು ಇತ ಒಂದು ದಾದ ಗೊತ್ತುಂಡ ಕುಕ್ಕು ನಮ್ಮ ತಿನ್ಕ ನಿಖಿಲಾಗಿಜ್ಜಿ ಎಂಕುಲು ಮಾತ್ರ ತಿನ್ಪುನು ಕಟ್ಟು ಮಲ್ಪಯಾನ್ ಒಂಜಿ ಕಿಲೋ ಉಂಡು ಶೀ ಇವತ್ತು ಮಲ್ಲ ಕುಕ್ಕಿಯ ಮಲೇಷಿಯಾದ ತೂಲೆ ಕುಕ್ಕು ಬಲೆ ನಮೈತ ಕಟ್ಟು ಮಲ್ಪುಗ ಬಲೆ ಕಟ್ಟು ಮಲ್ಪುಗ ನೆಟ್ಟೆ ಈತು ಮಾಸಂಡಿ ಒಂದು ದಪ್ಪ ನೋಡ್ಚಿಬೇಕ ಅಗ್ಗಿ ತಿನ್ಕ ಶೀ ಜಿಂಗ್ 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 ವಾ ಇಂದು ಏನ ಫ್ರೆಂಡ್ಗೆ ಇಂದು ಎಂಕ್ ಓಕೆ ಬೊಕ್ಕದಾದ ಗೊತ್ತುಂಡೆ ಆಯ್ತಾ ಕೊರಂಟ್ ಎಂಕೆ ಒಂದು ಎಂಕ್ ಮಸ್ತ್ ಇಷ್ಟ ಕೊರಂಟ್ ಬಂಡ ಎಂಕ್ ಮಸ್ತ್ ಇಷ್ಟ ಬೊಕ್ಕ ತಿನ್ನಗ ದೆಪ್ಪುವೆ ಓಕೆ ಎಂಕುಲು ವನಸ್ ಮಲ್ತೊಂದುಲ್ಲ ಎಂಕಲ ಕಜ್ಬುದುದು ನಿಗ್ಲು ತೆಲಿಪೊರ್ಚಿ ಒಂದು ನುರ್ಗೆ ಇರೆ ಉಂಡತೆ ನುರ್ಗೆ ಸೊಪ್ಪು ತೊಗರಿ ಬೇಳೆ ಅವು ಮಸೂರು ದಾಲ್ ಉಂಡತೆ ಆರೆಂಜ್ ಕಲರ್ ಅವು ಬೊಕ್ಕ ಕೆಂಪು ಬದುಪೆ ಪಲ್ಯ ಒಂದು ಬೊಕ್ಕ ಇನಿ ಕುಕ್ಕು ಉನ್ಕ ಓಕೆ ಕುಕ್ಕು ತಿನ್ನುಪು ಕಾಯನ ಮೋನೆಡ ಪತ್ತು ನಾಂದಿತ ಕುಕ್ಕು ಒಟ್ಟಿದೆವುಗ ಮಸ್ತುದಲ್ಲ ವಿಶೇಷ ಅನ್ಪಿನ ದಾಲಜ್ಜಿ ಚೀಪೆ ತಿಂಡ ನುಪ್ಪು ಅವಳು ಎಪ್ಪುಡು ಕಾಲಿ ಮಲ್ಪುಗ ತುಯ್ಯರ ಮಲ್ಲ ಮಾತ್ರ ಚೀಪೆಜ್ಜಿ ರಟ್ಟುನ್ ಮರ ನೀರು ಉಳೆ ಪುಲಿ ಕರೆಂಟ್ ಪುಲಿ ಚಟ್ಟು ನುರ್ಗೆ ಇಲ್ಲಿಗೆ ಮಾವಿನ ಹಣ್ಣಿನ ಕತೆ ಕೊಟಕ್ ಮುಗೀತು. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರೂ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬರ್ ಆಗಿ ಹೀಗೆ ವಿಡಿಯೋಗೆ ಸಪೋರ್ಟ್ ಮಾಡ್ತಾಯಿರಿ. ಕನ್ನಡದಲ್ಲಿ ಸ್ವಲ್ಪ ಮಾತನಾಡೋದು
ತಪ್ಪಿರ್ತದೆ, ಕ್ಷಮೆ ಇರಲಿ. ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲರಿಗೂ. ಲವ್ ಯು. ಟಾಟಾ ಬೈ ಬೈ.